ಅಣ್ಣ ನಮಸ್ತೆ. ಹಾಯ್ ಮಾತೆಗ್ ನಮಸ್ಕಾರ. ಇನಿ ಬೆಳ್ಮಂದ ಜಾತ್ರೆ. ಅಂಚ ಫ್ರೆಶ್ ಆದ್ ದೀಪ ದೀದ್ ಇತ್ತೆನ ಕ್ವಿಕ್ ಆದ್ ರೆಡಿ ಆವೊಂದುಲ್ಲೆ. ಸಾರಿ ಆಲ್ರೆಡಿ ತೂದಿತ್ತೆ. ನನ ಒಂತೆ ಮೇಕಪ್ ದಾಲ ಇಜ್ಜಿ, ಜಸ್ಟ್ ಫೇರ್ ಅಂಡ್ ಲವ್ಲಿ ಪೌಡರ್ ಬೊಕ ಒಂತೆ ಮಾಮೂಲಿ ಅದು ಮಾತೆರ್ಲ ಲಿಪ್ಸ್ಟಿಕ್ ಪಾಡುವೆರ್. ಸೊ ಯಾನ್ಲ ಲಿಪ್ಸ್ಟಿಕ್ ಪಾಡುವೆ. ಐನ ಬೊಕ ಒಂತೆ ಐಲೈನರ್. ಈತೆ ಎನ್ನ ಮೇಕಪ್. ಬೇತೆ ಜಾಸ್ತಿ ಯಾನ್ ಮಲ್ಪರೆ ಪೋಪುಜಿ. ಹಾಯ್ ಮಾತ್ರೆಗ್ಲ. ಬೈಯರ್ದು ಬ್ಲಾಗ್ ಸ್ಟಾರ್ಟ್ ಬಂದದಲ್ಲ. ಇನಿ ಜಾತ್ರೆ ಬೆಳ್ಮಂದ. ಈಗ ಕಾಂಡೆ ದಾಲ ಮಲ್ಪರೆ ಆಯ್ತು. ಹುಷಾರಿಜ್ಜ ನಿಕ್ಲೆ ಗೊತ್ತಾವು. ಜ್ವರಲ ಇತ್ತಂಡು, ಬೊಕ್ಕ ಇತ್ತೆ ಶೀತ ಸ್ವರಲ ಚೇಂಜ್ ಆತಂಡು, ಶೀತಲ ಆದಿತ್ತಂಡು. ಅಂಚ ಹಿಂಗೆ ಬ್ಲಾಗ್ ಮಲ್ಪರೆ ಆಯ್ಚಿ. ಅಂಚ ಇತ್ತೆ ಬೈಯರ್ದು ಕಂಟಿನ್ಯೂ ಮಲ್ತದಲ್ಲ. ಜಾತ್ರೆ ಬಿದಾಡ್ದ. ಯಾನ್ ಏಪಲ್ಲ ಚೂಡಿದಾರ ಪಾಡ್ಲು. ಇನಿ ಸೀರೆ ತುತ್ತು ಗನ್ನಾಡು ಉಲಾಯ್ ಪೋರಿಜ್ಜಿ. ಉಲಾಯ್ ಕೋಡೆ ಪೂತ ಮೆರವಣಿಗೆ ದೊಟ್ಟಿಗೆ. ಅಂಚ ಇನಿ ಪೋರಿಜ್ಜಿ. ಇನಿ ಅಲ್ಪನೆ ಸಂತೆ ತಿರ್ಗಿದು ಬೊಕ ಒಂಜಿ ವಿಶೇಷತೆ ಉಂಡು, ನಿಕ್ಲೆ ಖಂಡಿತ ಅಂತ ತೋಜ್ಪಾವೆ. ಅಂಚಾದ್ ಈ ಬ್ಲಾಗ್ ನಿಕುಲು ಮಿಸ್ ಮಲ್ಪೊಡ್ಚಿ. ದಾದ ವಿಶೇಷತೆ ಯಾನ್ ನಿಕ್ಲೆ ಅಡೆ ಪೋದು ತೋಜ್ಪಾವೆ. ಇಂಚೆನಂದ್ ಇತ್ತೆ ಎಂಕುಲು ಎನ್ನ ಮೈತನೆ ಬರ್ಪೆ. ಅಂಚ ಆಯನ ಗಾಡಿಡ್ ಪೋಪಿನಿ. ಹಸ್ಬೆಂಡ್ ಬಿಸಿ ಕಾಂಡಿರ್ದಿಂಚ ಬಾಡಿಗೆ ಎಣ್ಣತೆ. ಅಂಚಾದ್ ಬೆಣ್ಮಂದ ಜಾತ್ರೆದ ಬಾಡಿಗೆ ಮಿಸ್ ಮಲ್ಪುಜೆರ್ ಏಪಲ ಪಂಡ ಬಾಡಿಗೆ ಆ ಟೈಮ್ ಉಡೆ ಆಪಿನಿ. ಐಕೋಸ್ಕರ ಆರ್ ಬಾಡಿಗೆ ಮಲ್ತೊಂದುಲ್ಲೆರ್. ಪಿರ ಬನ್ನಗ ಎಂಕ್ಲೆನ್ ಬುಡ್ಪೆರ್ ಇಲ್ಲಾಗ. ಪಿರ ಬನ್ನಗ ಒಟ್ಟಿಗೆ ಬರ್ಪಿನಿ ಎಂಕುಲು. ಅಂಚಾದ್ ಈ ವ್ಲಾಗ್ನು ಖಂಡಿತ ಮಿಸ್ ಮಲ್ಪೊಡ್ಚಿ ಪಂದ್ ಯಾನಿಕ್ಲೆಗ್ ಒಂತೆ ಪೊರ್ತು ಬೊಕ್ಕ ತಿಕ್ಕುವೆ. ಮೈತನನಾಕ್ಲು ಬರ್ಪೆ ಪಂಡೇರು. ಅಂಚ ಎಂಕುಲು ಮಿತ್ತ್ ನಡ್ತೊಂದು ಪೋಂದುಲ್ಲ. ಮುಲ್ಪ ರೋಡ್ ಸಪ್ರಾತ್. ಮುಲ್ಪ ಗಾಡಿ ತಿರ್ತು ಬರ್ರೆ ಬಂಗ ಆಪುಂಡು. ಐಕೋಸ್ಕರ ಮಿತ್ತೆ ಪೋಂದುಲ್ಲ ಎಂಕುಲು ನಡ್ತೊಂದು. ಪೊಯ್ ಬಾಲೆಲ್ಲ ರೆಡಿ ಆತೆ. ಬಾಬು, ಹಾಯ್ ಬಲ್ಲೆ ಮಗ. ಹಾಯ್. ಎಂಕುಲು ಗಾಡಿ ಕುಲ್ಲಿಯ. ಹಾ, ಕುಲ್ಲಿಯ ಗಾಡಿಡ್. ವಿಶೇಷತೆ ಅಂತ ಪಂತೆ. ಅಂಚ ಓ ವಿಶೇಷತೆ ಪಂದ್ ಯಾನಿಕ್ಲೆಗ್ ತೋಜ್ಪಾವೆ. ಬೆಳ್ಮಂದ ಪ್ರತಿ ವರ್ಷಲ ಮಂಡಲ ಪೂಜೆ ಆಪುಂಡು ಬೆಳ್ಮಂಡಡ್. ಅಂಚಾದ್ ಒಂಜಿ ಭಟ್ರನ ಇಲ್ಲಲ್ ಪ್ರತಿ ವರ್ಷಲ ತಿಂಡಿದ ವ್ಯವಸ್ಥೆ ಮಲ್ಪುವೆರ್. ಖಾಲಿ ತಿಂಡಿ ಪಂಡ ಒಂಜಿ ತಿಂಡಿ ಅತ್ತ್, ನಲೈನ್ ಬಗೆತ ತಿಂಡಿ ಇಪ್ಪುನು. ಅಂಚಾದ್ ನಮ ಇತ್ತೆ ಅಡೆ ಪೋಂದುಲ್ಲ. ಬೆಳ್ಮನಡ್ದಲ ಕಂಡಾಪಟ್ಟೆ ರಶ್ ಜನ ಅವ್ಲಾಪುಂಡು. ತಿಂಡಿಲ ಮಧ್ಯಾಹ್ನ ರೆಡಿ ಮಲ್ಪುನತ್, ಅಪಗಪಗನೆ ರೆಡಿ ಮಲ್ತ್ ಕೊರ್ಪಿನ. ತುಲಿ ಮುಲ್ಪ ಮಸಾಲೆ ದೋಸೆ ಪ್ರಿಪೇರ್ ಆವೊಂದುಂಡು. ಅಪಗಪಗನೆ ಬೆಚ್ಚ ಬೆಚ್ಚನೆ ಮಲ್ತ್ ಕೊರ್ಪಿನ. ಜಾತಿ ಭೇದ ಇಜ್ಜಂದೆ ಮಾತೆರೆಗ್ಲ ಒಂಜೇ ಲಕ ಬಲಸುವೆರ್. ಅವ್ಲ ಪೂರ ಭಟ್ರನಕುಲೇ ಬಲಸೆರ್ ಉಂತುದೆರ್. ಒಂಜಿ ಮಾರ್ಗದ ಉದ್ದದ ಲೈನ್ ಇತ್ತುಂಡು ನಿಜವಾದ್. ಮಸ್ತ್ ಒಂಜಿ ಖುಷಿತ ವಿಚಾರ ಅಂದ್ ಪನೊಲಿ. ಬಫೆ ಬಫೆ ಸಿಸ್ಟಮ್ ಲ ಉಂಡು. ಬೊಕ್ಕ ಇರೇತ ವ್ಯವಸ್ಥೆಲ ಉಂಡು. 10,000ಡ್ದಲ ಜಾಸ್ತಿ ಜನಕ್ಲೆಗ್ ಮುಲ್ಪ ತಿಂಡಿದ ವ್ಯವಸ್ಥೆ ಮಲ್ದೆರ್. ಒವು ಪೂರ ತಿಂಡಿ ಇತ್ತ್ಂಡ್ ಪಂಡ ಡಿಫ್ರೆಂಟ್ ಬಗೆತ ತಿಂಡಿ ಇತ್ತ್ಂಡ್. ಎಂಕುಲ ಲೈನ್ ಉಂತುದ. ಎಂಕ್ ಅರೆನ ಭಟ್ರೆನ್ ತೂದು ಮಸ್ತ್ ಖುಷಿ ಆಂಡ್. ಸಿಂಪ್ಲಿಸಿಟಿ ದಾಯೆ ಪಂಡ ಮಾತೆರೆಗ್ಲ ಕೈ ಮುಗಿಯೊಂದಿತ್ತೆರ್ ಬತ್ತಿನಕ್ಲೆಗ್ ಮಾತೆರೆಗ್ಲ. ಅಣ್ಣ ನಮಸ್ತೆ. ಇಂಚಿನ ಒಂಜಿ ಪುಣ್ಯದ ಬೇಲೆ ಮಲ್ದೆರ್. ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಕಾಸಿತ್ತಿನ ನರಮಾನಿಲು ಮೋನೆ ತೂಪಿನ ಬುಡಿ ಒಂಜಿ ಪೊರ್ತು ವನಸ್ ಪಾಡುನ ಒಂಜಿ ಇಂದು ಇಜ್ಜಿ. ಅಂಚಾದ್ ಮುಲ್ಪ ತೂಲೆ ಆತ್ ಒಂಜಿ ಜನಕ್ ಒಂಜಿ ವಣಸ್ ಪಾಡುನ ಒಂಜಿ ತಿಂಡಿದ ವ್ಯವಸ್ಥೆ ಮಲ್ಪುನ ಪಂಡ ಒಂಜಿ ಕಮ್ಮಿದ ಬೇಲೆ ಅತ್ತ್ ನಿಜವಾದ್. ದೇವೆರ್ ನನಾತರೆನ್ ಎಡ್ಡೆ ಮಲ್ಪಡ್. ಪ್ರತಿ ವರ್ಷಲ ಇಂಚೆನೆ ಮಾತೆರೆಗ್ಲ ಬತ್ತಿನಕ್ಲೆಗ್ ತಿಂಡಿದ ವ್ಯವಸ್ಥೆನ್ ಮಲ್ಪಡ್ ಪಂದ್ ನಮ್ಮ ಮಾತೆರ್ಲ ಎಡ್ಡೆ ಮನಸ್ಸುಡ್ ಅರೆನ್ ಆಶೀರ್ವಾದ ಮಲ್ಪುಗ. ತುಲೆ ಏತ್ ಬಗೆತ ತಿಂಡಿ. ರುಮಾಲ್ ರೊಟ್ಟಿ ಇತ್ತುಂಡು, ಗೋಲಿ ಬಜೆ, ಗೀ ರೈಸ್, ಮಸಾಲೆ ದೋಸೆ ಮುಲ್ಪ ತುಲೆ. ಸೇವ್ ಪುರಿ, ಸಾರಿ, ಸೇವ್ ಪುರಿ ಇತ್ತಂಡ್ ಮುಲ್ಪ ತುಲೆ. ಚಾ ತಕ್ಲೆಗ್ ಚಾ, ಕಾಫಿ ದಕ್ಲೆಗ್ ಕಾಫಿ, ಬೀಡ ತಿನ್ಪುನಕ್ಲೆಗ್ಲ ಬೀಡಲ ಇತ್ತುಂಡು. ಇಂಚಿನ ಪೂರ ವ್ಯವಸ್ಥೆ ಮಲ್ತಿನ ಖಂಡಿತ ಅರೆನ್ ನಮ ಅಪ್ರಿಷಿಯೇಟ್ ಮಲ್ಪೊಡು ನಿಜವಾದ್. ಫ್ರೂಟ್ ಸಲಾಡ್ಲ ಇತ್ತುಂಡು. ಊರ ಪರ ಊರದಕ್ಲೆಗ್ ಬತ್ತಿನಕ್ಲೆಗ್ ಮಾತೆರೆಗ್ಲ ಇಜ್ಜಿಂದ್ ಪಂದ್ ಇಜ್ಜಾಂಡ್ ಮಾತೆರೆಗ್ಲ ತಿಂಡಿದ ವ್ಯವಸ್ಥೆನ್ ಮಲ್ತ್ ಕೊರ್ನ ನಿಜವಾದ್ ಗ್ರೇಟ್ ಪನೊಲಿ. ಫುಡ್ಲ ಅಂಚನೆ ಟೇಸ್ಟಿ ಆದಿತ್ತುಂಡು. ನಮ ಮಸ್ತ್ ಎಂಜಾಯ್ ಮಲ್ತ. ಜನಕುಲ್ಲ ಒರರ್ದು ಒರ ಉರ್ಕರೊಂದು ಇತ್ತೆರ್. ಆತ್ ರಶ್ ಇತ್ತುಂಡು. ಲೈನ್ ತೂಂಡ ನಿಕ್ಲೆ ಗೊತ್ತಾವು. ಜಾತ್ರೆದಲ ಸ್ಪೆಷಲ್ ಅಂದ್ ಪನೊಲಿ. ನನ ಮುಲ್ಪರ್ದ್ ಪೋಪಿನಿ ಕ್ವಿಕ್ ಆದ್ ನಮ ಸಂತೆ ತಿರುಗದ್ ಬರ್ಕ. ಯಾನ್ ದಾದ ಪೂರ ಗೆತೊಂಡೆ ಪೂರ ಯಾನ್ ನಿಕ್ಲೆಗ್ ಪನ್ಪೆ ಪೊಯ್. ಜಾತ್ರೆಂದ್ ಪಂಡಿ ಬೊಕ್ಕ ಅಲ್ಪ ಸಂತೆ ಇಪ್ಪುಂಡೆ. ಅಂಚಾದ್ ರಪ್ಪ ರಪ್ಪ ಸಂತೆ ತಿರುಗದ್ ಬರ್ಕ. ಯಾನ್ ದಾದ ಪೂರ ಗೆತೊಂಡೆ ಅವಿನ ಯಾನ್ ಖಂಡಿತ ಎಲ್ಲೆದ ಬ್ಲಾಗ್ ಪನ್ಪೆ. ಮಿಸ್ ಮಲ್ಪೊಡ್ಚಿ ಎಲ್ಲೆದ ಬ್ಲಾಗ್ ತೂಯರೆ. ಒಂಜೊಂಜೊಂದು ತೂನಗ ಮಾತಲ ಗೆತೊನ್ಗಂದ್ ತೋಜುಂಡು. ಲೈಟ್ ದ ಬೊಲ್ಪುಗು ಇಲ್ಲಲ್ ಕುಲ್ಲೊಂದು ತೂನಗ ಅವು ದಾಲೆ ಪೂಜಿ. ಲೈಟ್ ದ ಬೊಲ್ಪುಗು ಮಾತ್ರ ಮುಲ್ಪ ಐತ ಅಟ್ರಾಕ್ಷನ್ ತೋಜುಂಡು ನಮಕ್. ಅಂಚದ ತೂನಗ ದೆತ್ತೊನ್ಗಂದ್ ಆಪುಂಡು ಮನಸ್ ಆಪುಂಡು. ಇಲ್ಲಗ್ ಪೋನಗ ದಾಯಿ ದೆತೊಂಡಂದ್ ಆಪುಂಡು ಅಂಚ. ಸಂತೆ ತಿರ್ಗೆದ್ರ ಮೇನ್ ಆದ್ ಕಾಸ್ ಬೋಡು. ಕಾಸ್ ಇಜ್ಜಿಂಡ ನಮ್ಮ ಸಂತೆಗ್ ಪೋದ್ಲ ವೇಸ್ಟ್. ಪೊಕ್ಕಡೆ ಆಸೆ ಪಾಡ್ದಿ ಬರೊಡಾಪುಂಡು. ಎಂಕುಲ ಸಂತೆ ಪೂರ ತಿರ್ಗ್ ದಾಂಡ್ ನನ ಒಂಜಿ ಲಾಸ್ಟ್ ದ ಐಸ್ ಕ್ರೀಮ್ ತಿಂದು ಎಂಕುಲು ಸೀದಾ ಇಲ್ಲಗ್ ಪೋಪಿನಿ. ಇನಿತ ಬ್ಲಾಗ್ ಎರೆಗ್ ಇಷ್ಟ ಆಂಡ ಪ್ಲೀಸ್ ಕಮೆಂಟ್ ಮಲ್ಪುಲೆ, ಆಯ್ನತ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ. ಇನಿತ ಬ್ಲಾಗ್ ನನಗೆ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್.